ಹಾಯ್ ಮಾತೆರೆಗ್ಲ ಸೊಲ್ಮೆಲ್ ಪನೊಂದು ಇನಿತ ವೀಡಿಯೋನು ಶುರು ಮಲ್ಪುಗ. ಇನಿತ ವೀಡಿಯೋಡು ನಮ್ಮ ಇನಿ ಫಸ್ಟ್ ಒಂಜಿ ಕಜಿಪುಗು 3 ದಿನ ಅಂಚಿನ ಒಂಜಿ ಫ್ಲವರ್ ಅಂಚನೆ ಟೊಮೆಟೊ ಬೊಕ್ಕ ಸೋಯಾಬೀನ್ ನೆನರೆ ಪಾಡ್ದು ಮುರಾಣಿ ಪಣ್ಣಲ್ಕನೆ ಹೂಕೋಸನು ಮೂರ ಪೋನಗ ಸೋಯಾಬೀನನ್ನು ಒಂಜಿ ನೆನರೆ ಪಾಡ್ದು ಪೋಯೆ. ಅವೇನಿತ್ತ ನಮ್ಮ ಪುಂಟುದು ನೆಕ್ ಪಾಡೋನ್ಗ ಪುಂಟುದು ನೆಕ್ ಪಾಡ್ದು ನಮ್ಮ ಒಟ್ಟುಗೊಂಜಿ ಕಜಿಪು ಮಲ್ಪೊಡು. ನಿಕ್ಲೆಗ್ ಗೊತ್ತುತ್ತಿನಲ್ಕ ಒಂಜಿ ಸೋಯಾಬೀನ್ ಪಲ ಪಲ್ಯ ಮಲ್ತಂಡ ಲಾಯ್ಕ್ ಆಪುಂಡು. ಅಂಚನೆ ಈ ಬೇತೆ ಒಂಜಿ ಚಪ್ಪೆ ಕಜಿಪುದ ಒಟ್ಟುಗು ಉಂದುಲ ಸೇರ್ಪದು ನಮ್ಮ ಒಂಜಿ ಮಲ್ತಂಡ ಉಂದುಲ ಶೋಕ್ ಆಪುಂಡು. ಒಂಜಿ ಪನ್ಪಿನಕ್ಕೆ ನಿಕ್ಲೆಗ್ ಒಂಜಿ ಬಾರಿ ಶೋಕದ ಒಂಜಿ ಕಜಿಪು ಮಲ್ತು ತೋಜಾವೆ. ಇತ್ತೆ ನಮ್ಮ ಮಲ್ಪುಗ ಸೋಯಾಬೀನ್ ಬೊಕ್ಕ ಫ್ಲವರ್ದ ಒಂಜಿ ಕಜಿಪು. ನಿಕ್ಲೆಗ್ ಮಾತೆರೆಗ್ಲ ಪುಟ್ಟುದಿನ ನಿಕ್ಲ ಈ ಜೋಕುಲು ಮಾತ ಪುಟ್ಟುದಿನ ಜೋಕುಲು ಮಲ್ಲಕುಲು ಮಾತೆರ್ಲ ಪುಟ್ಟುದಿನ ಪರ್ಬದ ಶುಭಾಶಯ ಪನೊಂದು ಅಂಚನೆ ಇನಿ ಇನಿ ಮದ್ಮೆದ ದಿನತ್ತ ಆನಿವರ್ಸರಿ ಆಚರಿಸವನ ನಿಕ್ಲೆಗ್ ಮಾತೆರೆಗ್ಲ ಒಂಜಿ ಹ್ಯಾಪಿ ಆನಿವರ್ಸರಿ ಪನೊಂದು ಇನಿತ ವೀಡಿಯೋನು ಶುರು ಮಲ್ಪುಗ. ನಮ್ಮ ಒಂದೇನು ನೆಕ್ ಬೋಡತಿನಾತ ನೀರು ಪಾಡ್ದು ನೆನ್ ಬೆಯ್ಯರ ದೀಕ ನೆಕ್ ಬೋಡತಿನಾತ ನೀರು ಬೊಕ ಉಪ್ಪು ಪೂರ ಪಾಡ್ದು ಒಂಜಿ ಬೆಯ್ಯರ ದೀಕ ಇತ್ತೆ. ಅಂಚನೆ ವೀಡಿಯೋ ತೂಪಿನ ನಿಕ್ಲೆ ಮಾತೆರೆಗ್ಲ ಸ್ವಾಗತ. ಅಂಚನೆ ನಿಕ್ಲು ಮಾತೆರ್ಲ ಸಪೋರ್ಟ್ ಮಲ್ತೊಂದು ನೆಕ್ ನಿಕ್ಲೆ ಮಾತೆರೆಗ್ಲ ಸೊಲ್ಮೆಲ್. ಅಂಚನೆ ಇನಿ ಮಾತೆರೆಲ ಒಂಜಿ ಮಾತೆರ್ಲ ಇನಿ ಒಂಜಿ ಕಜಿಪ್ ಮಲ್ಪುಗ ಸೋಯಾಬೀನ್ ಬೊಕ್ಕ ಫ್ಲವರ್ದ ತೂಲೆ ಈತ ನೀರು ಪಾಡಿಯೆ ಉಪ್ಪು ಪಾಡೋನ್ಗ ಇತ್ತ ಉಪ್ಪು ಪಾಡ್ದು ನಮ್ಮ ಒಂಜಿ ಉಂದೆನ್ ಬೆಯ್ಯರ್ದಿಕ. ಇತ್ತ ನಮ್ಮ ಮಲ್ಪುನಂಚಿನ ಕಜಿಪು ಸೋಯಾಬೀನ್ ಬೊಕ್ಕ ಫ್ಲವರ್ ನೆಕ್ ಎಂಚಿನ ಮಾತ ಪಾಡೋಡು ಪಂಡುದು ನಮ್ಮ ಇತ್ತೆ ಒಂಜಿ ಕಜಿಪು ಮಲ್ಪುನಗ ತೂಲೆ ಈತ ಉಪ್ಪು ಪಾಡೊಂಡೆ ಕಜಿಪುಡು ಕೈ ಕೈಟ್ ಒಂಜಿ ಅಳತೆಡ್ ಪಾಡೊಂದುಲ್ಲೆ ಚಮಚೊಡು ಪಾಡೊಂದುಜ್ಜಿ ಕೈಟ್ ಒಂಜಿ ಅಳತೆಡ್ ಪಾಡೊಂದುಲ್ಲೆ. ಅಂಚ ಒಂಜಿ ಬಾರಿ ಶೋಕದ ಒಂಜಿ ಕಜಿಪು ಆಪುಂಡು. ತೂಲೆ ಒಂಜಿ ಕಜಿಪು ಮಲ್ಪುಗ ಪಂಡುದು ಉಂದೆನ್ ಮಲ್ತ್ ಮೂರ್ದು ಫ್ಲವರ್ನ್ ಮೂರ್ದು ಅಂಚನೆ ಹೂಕೋಸು ಮೂರ್ದು ಅಂಚನೆ ಒಂಜಿ ಟೊಮೆಟೊನ್ ಮೂರ್ದು ನಮ್ಮ ಪತೊಂಬತ್ತ ನೀರು ಪಾಡಿಯ ಇತ್ತ ಗ್ಯಾಸ್ಡ್ ಬೇಯರ್ದಿಕ್ಕ. ಅಂಚನೆ ನನ ಒಂಜಿ ಉಂದೆನ್ ಗುಚ್ಚಿದ್ ಪೂರ ರೆಡಿ ಮಲ್ತುದು ಅಂಚನೆ ನನ ಒಂಜಿ ಗುಜ್ಜದ ಒಂಜಿ ಪಲ್ಯ ಮಲ್ಪರೆಗುಂಡು ಐಕಲ ಒಂಜಿ ಮೂರು ನೋಡು ಅವೆಲ್ಲ ಒಂಜಿ ರೆಡಿ ಮಲ್ಪುಗ. ಇತ್ತ ತೂಲೆ ಒಂಜಿ ನಮ್ಮ ಗುಜ್ಜೆನ ಮೂರ್ದು ಕನತ ಐಕ ತೂಲೆ ಗುಜ್ಜೆಲ ಅಂಚನೆ ಗುಜ್ಜದ ಕಲ್ಲಿಗೆ ಉಂಡತಿ ಅವು ಗುಜ್ಜದ ಕಲ್ಲಿಗೆ ಗುಜ್ಜದ ಕಲ್ಲಿಗೆಲ್ಲ ಅಂಚನೆ ಒಂಜಿ ಕ್ಯಾರೆಟ್ ಎಲ್ಲ ಮೂರ್ದು ಉಂದುತ್ತೆ ಗುಜ್ಜದ ಕಲ್ಲಿಗೆ. ಅಂಚನೆ ತೂಲೆ ಐತ ಒಟ್ಟು ಕೆಂಪು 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 ತೋಜುಂಡತೆ ಅವೇ ಒಂಜಿ ಕ್ಯಾರೆಟ್. ತೂಲೆ ಅವು ಎಂಚ ಉಂಡು ತೂಲೆ ಇತ್ತತ್ತು ಮಲ್ಲ ಮೂರೊಂದೆ ಅಲೆ ಒಂದು ಕ್ಯಾರೆಟ್. ಇತ್ತ ನೆಕ್ ಟೊಮೆಟೊಲ ಪಾಡಿಯ ಅಂಚನೆ ಐಕ್ ಬೋಡುತ್ತಿನಾತ್ ಉಪ್ಪುಲ ಪಾಡೋನ್ಗ ಅವೆಲ್ಲ ನಮ್ಮ ಇತ್ತ ಬೇಯರ್ದಿಕ. ಅವೆಲ್ಲ ಒಂಜಿ ಬೇಯರ್ದಿ ಒಂಜಿ ಈತ್ ಉಪ್ಪು ಪಾಡಿಯ ಐಕ್ ನನ ಒಂಜಿ ಟೊಮೆಟೊಲ ಪಾಡೋನ್ಗ ಪೂರ ಪಾಡ್ದು ಒಟ್ಟುಗು ಬೇಯರ್ದಿಕ. ಐಕ್ ಒಂಜಿ ಮುಚ್ಚಳ ಮುಚ್ಚಿದು ಬೇಯರ್ದಿಕ. ಅಂಚನೆ ನಮ್ಮ ನನ ದುಂಬುದ ಕೆಲಸ ನೆಕ್ಕೊಂಜಿ ಪೊರ್ಲುಡು ಮೂತುದು ಮುಚ್ಚಳ ದೀವೊಡು. ಮುಚ್ಚಳ ದೀದಾದ್ ನನ ನೆಕ್ಕೊಂಜಿ ಮುಂಚಿಲ ಪೊಡತೆ ಮುಂಚಿ ಸಾಮಾನ್ಲ ಒಂಜಿ ಪೊತ್ತೊನ್ಗ. ಅಂಚನೆ ಮಾತೆರೆಗ್ಲ ಹಾಯ್ ಪನೊಂದುಲ್ಲೆ ಹಾಯ್ ಬಾಲಕೃಷ್ಣರೇ ಅಂಚನೆ ಹಾಯ್ ಆರ್ ಸಿ ಕ್ರಿಯೇಷನ್ ಮೇರೆಗ್ ಹಾಯ್ ಅಂಚನೆ ನಮಿತಾ ಪುತ್ರನ್ ಮೇರೆಗ್ ಹಾಯ್ ಅಂಚನೆ ಅಮಿತಾ ಆಚಾರ್ಯ ಮೇರೆಗ್ ಹಾಯ್ ಅಮಿತಾ ಆಚಾರ್ಯ ಮೇರೆಗ್ ಹಾಯ್ ನಮಿತಾ ಆಚಾರ್ಯ ಮೇರೆಗ್ ಹಾಯ್ ರಡ್ಡ್ ರಡ್ಡ್ ಸರ್ತಿ ಆನಂದಂಡ ಬೇಜಾರ್ ಮಲ್ಪೊಡ್ಚಿ. ಅಂಚನೆ ಒಂಜಿ ನಮನ ಇಲ್ಲಡೆ ಟೈಲ್ಸ್ ಪಾಡ್ದಿನ ಅಂಚಿನ ಏರ್ ಆರ್ನ ಪುದರ್ ಎಂಕ್ ಮದತ್ ಪೋವೊಂದುಂಡು ಅರೆಗ್ಲ ಮಾತೆರೆಗ್ಲ ಇನಿತ ಒಂಜಿ ಹಾಯ್ ಪನೊಂದು ಇನಿತ ವೀಡಿಯೋನ್ ಶುರು ಮಲ್ತೆ. ಅಂಚನೆ ಮಾತೆರ್ಲ ಸಪೋರ್ಟ್ ಮಲ್ಪರು ಧೈರ್ಯೊಡು ಯಾನ್ ಒಂಜಿ ವೀಡಿಯೋ ಮಲ್ತೊಂದುಲ್ಲೆ ನಿಕುಲು ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ. ಅಂಚನೆ ತಾರಾಯಿ ಪಾಡೊಂದುಲ್ಲೆ ಮುಂಚಿ ಪಾಡ್ದಿಯೆ ಐಕೊಂತೆ ತಾರಾಯಿ ಪಾಡೊಂದುಲ್ಲೆ ಪೊತ್ಪರೆಗ್. ಇತ್ತೆ ನಮ್ಮ ಕೊತ್ತಂಬರಿ ಜೀರಿಗೆ ಬೆಳ್ಳುಳ್ಳಿ ಉಂದು ಮಾತ ದೆತ್ತೊನ್ಗ ಅಂಚನೆ ಮಂಜಲ್ದ ಪೊಡಿ ಉಂದುಲ ರೆಡಿ ಮಲ್ತ್ ದೀವೊನ್ಗ. ಉಂದು ಇತ್ತೆ ನಮ್ಮ ಪೊದುಪುನಗ ಐಕ ಒಂಜಿ ರೆಡಿ ದೀದಾದ್ ಒಂತೆ ಪೊತ್ತೊನ್ಗ. ಉಂದು ಇತ್ತೆ ನಂಗೆ ನಿಕ್ಲೆಗ್ ಸರಿ ತೋಜೊಂದಿಜ್ಜದ ಅನ್ನ ದಾಯೆ ಪಂಡ ಅವು ಅಂಚಿಡ್ದು ಇಂಚಿಡ್ದು ಮಲ್ಲ ಮಲ್ಲ ಬಾಜನ ಇತ್ತಿನೆಟ್ ನೆಟ್ಟ್ ಎಲ್ಲೆಲ್ಲೆ ತೋಜೊಂದುಜ್ಜಿ. ಪಂಡ ನಮ್ಮ ಉಂದು ದಾದ ಮಲ್ಪುನ ಮನ್ನಗತ್ತೆ ಕಾಂಡ ಒಂಜಿ ಅರ್ಜೆಂಟ್ ಕಜಿಪು ಮಾತ ಮಲ್ಪೊಡಾಪುಂಡು. ನಮ್ಮ ಬೊಕ್ಕ ಮಲ್ತುಂಡ ಯಜಮಾನ್ರು ಬುತ್ತಿ ಕೊರನಗ ಕೊರ್ರೆಗ್ ಆಪುಜತೆ. ಐಕೋಸ್ಕರ ಬೇಗ ಬೇಗ ಮಲ್ತೊಂದುಲ್ಲೆ ಒಂಜೆಟ್ ಪಲ್ಯದ ದೀತೆ ಒಂಜೆಟ್ ಗಸಿತ ದೀತೆ ಅಂಚನೆ ಇತ್ತೆ ತೂಲೆ ಮೂಲು ಮುಂಚಿ ಸಾಮಾನು ಪೊತ್ತೊಂದುಲ್ಲೆ. ಇತ್ತೆ ಉಂದು ಮುಂಚಿ ಪೊತ್ತುದಾದ ನೆಕ್ ಸಾಮಾನು ಒಂತೆ ಮುಂಚಿ ಪೊತ್ತಾಯಿನಡ್ ಬೊಕ್ಕ ಸಾಮಾನು ಪಾಡೊಡು. ಇಜ್ಜಿಡ ಸಾಮಾನು ಐತ ಕೊತ್ತಂಬರಿ ಒಂದು ಪೂರ ಕರೆಂಟ್ ಉಂಡತೆ ಐಕೋಸ್ಕರ ಮುಂಚಿನಂತೆ ಪೊತ್ತೊಂದುಲ್ಲೆ. ಇತ್ತೆ ನಮ್ಮ ಇತ್ತೆ ಒಂಜಿ ಈ ಒಂತೆ ಕಾಯಿ ಸತ್ತಗ ನನ್ನತ್ತೆ ಈ ಮುಂಚಿ ಸಾಮಾನು ದೆತ್ತಿದಿನ ಮುಂಚಿ ಸಾಮಾನು ಪೂರ ದೆಪ್ಪುಗ ತೂಲೆ ಮಂಜಲ್ದ ಪೊಡಿ ಇತ್ತೆ ಮೂಲು ಕೊತ್ತಂಬರಿ ಅಂಚನೆ ಜೀರಿಗೆ ಬೆಳ್ಳುಳ್ಳಿ ದಾಸೆಮಿ ಒಂಜಿ ಮಂಜಲ್ದ ಪೊಡಿ ಪೂರ ಪಾಡ್ದು ರೆಡಿ ದೀವೊಂದುಲ್ಲೆ ತೂಲೆ. ಉಂದೇನಿತ್ತೆ ನಮ್ಮ ಒಟ್ಟುಗು ನೆಕ್ ಪಾಡ್ಗ ಪೂರ ಉಂದೆನ್ ಒಟ್ಟಿಗೆ ಪಾಡ್ಗ ಇತ್ತೆ ಮುಂಚೆ ಮಂಜಲ್ದ ಪೊಡಿ ಪಾಡ್ಂಡಲ ತೊಂದರೆ ಇಜ್ಜಿ ಒಟ್ಟಿಗೆ ಪೊತ್ಪಾಡು ದಾಲ ಆಪುಜಿ ಅವೆನ್ ಒಟ್ಟು ಪೊತ್ತುದು ನಮ ಇತ್ತೆ ಒಂಜಿ ಉಂದೆನ್ ಒಂತೆ ಮಿಕ್ಸ್ ಮಲ್ಪುಗ ಒಂತೆ ಕಾಯಾಡ್ ಒಂತೆ ಕಾಯಿನಡ್ ಬೊಕ್ಕತ್ತೆ ನಮನ ಉಂದೆನ್ ಒಂಜಿ ಗ್ರೈಂಡ್ ಮಲ್ಪೊಡು. ಗ್ರೈಂಡ್ ಮಲ್ಪೊಡು ದುಂಬು ನಮ ದಾದ ಮಲ್ಪೊಡು ತಾರಾಯಿನ ಒಂಜಿ ತಾರಾಯಿ ದರ್ದಿನ ತಾರಾಯಿ ಇತ್ತಂಡ ಒಂಜಿ ಗಡಿ ತಾರಾಯಿ ನೆಕ್ಕ ನಮ್ಮ ಪಾಡೊನೊಡು. ಒಂಜಿ ಗಡಿ ತಾರಾಯಿ ಪೆರೆದ್ ಕೊರ್ಪುನಕ್ಲು ತಿಂಡ ಪೆರೆದ್ ಕೊರೊಲಿ ಇಜ್ಜಿಂದಾಂಡ ನಮ್ಮ ಕತ್ತಿಡಂಡಲ ಲಕ್ಕದ್ ರೆಡಿ ದೀವೊನೊಡು ಅಪ್ಲು ಕತ್ತಿಡ್ ಲಕ್ಕದ್ ರೆಡಿ ದೀಯಂದಾಂಡ ಉಂದುತ್ತೆ ಪೊತ್ತಿ ಸತ್ತುಗ್ ನಮ್ಮ ಒಂಜಿ ಮಿಕ್ಸಿಗ್ ರೆಡಿ ಪಾಡೊಡು. ಮಿಕ್ಸಿಗ್ ರೆಡಿ ಪಾಡ್ದಾದ್ ಇತ್ತೆ ಒಂಜಿ ತಾರಾಯಿನ್ ನಮತ್ತೆ ಒಂಜಿ ತುಲೆ ಇಂಚಾಂಡ್ ತುಲೆ ಈತ್ ಕಾಯಿಂಡ ಯಾವು ಒಂಜಿ ಉಂದು ಕಾಯ್ದಾಯಿ ಸತ್ಗ್ ನಮ್ಮ ಇತ್ತೆ ಒಂಜಿ ಐಕ್ ಮುಂಚಿದ ಒಂಜಿ ತಾರಾಯಿ ಪೆರೆ ತುಂಡು ಮಲ್ತ್ ದೀವೊನ್ನ ತಾರಾಯಿನ್ಲ ನೆಕ್ಕ್ ಸೇರ್ಸಾಗ ತಾರಾಯಿ ತೊಲೆ ತುಂಡು ಮಲ್ತ್ ದೀವೊಂದೆ ಉಂದೆನ್ಲೆತ್ತ ನಮ್ಮ ನೆಕ್ಕೆ ಪಾಡೊನ್ಗ ನೆಕ್ಕೆ ಪಾಡ್ದು ಉಂದೆನ್ ನಮ್ಮ ಒಂತೆ ಪೊಡಿ ಆವೊಡು ಸರಿ ಪೊಡಿ ಆಯಿ ಸತ್ಗ್ ಒಂತೆ ನಮ್ಮ ಪಲ್ಯಗ್ ದೆತ್ತ್ ದೀವೊನ್ಗ ಮಸಾಲೆ ಒಂಜಿ ಆಂಡ ದಾಲ ಪ್ರಾಬ್ಲಮ್ ಇಜ್ಜಿ ಆಪುಂಡು ಅವು ಅರ್ಜೆಂಟ್ಗ್ ನಂಕ್ ಬೇತೆ ಬೇತೆ ಮಲ್ತೊನರೆಗ್ ಬೇತೆ ಬೇತೆ ಫ್ಲೇವರ್ ಕೊರ್ರೆಗ್ ಆಪುಜಿ ಅಂಚಾದ್ ಒಂತೆ ಪೊಡಿ ಮಲ್ತ್ದ್ ಒಂತೆ ಮಸಾಲೆ ದೆತ್ತಿಕ್ಕ ಬಾಕಿದೆನ್ ಗಸಿಕ್ ಕಡೆವೊಂಡೆ ಇತ್ತೆ ಉಂದು ನಮತ್ತೆ ಫ್ಲವರ್ಲ ಸೋಯಾಬೀನೆಲ್ಲ ಬೇಯ್ತುಂಡು ಐಕ್ ಮಸಾಲೆನ್ ಸೇರ್ಸಾಯ ತುಲಿ ಉಂದು ಲಾಯ್ಕ್ ಮಲ್ತ್ ಕುದ್ದು ನೆಕ್ ಒಂತೆ ನೀರು ಪಾಡ್ದು ಗುಜು ಗುಜು ಮಲ್ತ್ ಪಾಡ್ಗ ನಮ ಅವು ನಮ್ಮ ಅರೆಪುನ್ ಪೂರ ಇಜಿಡ ಕೈಟ್ ಸೀಂಟನ ಲೇಟ್ ಆಪುಂಡು ಐಕ್ಕೋಸ್ಕರ ಒಂತೆ ನೀರು ಪಾಡ್ದು ಒಂತೆ ಗುಜು ಗುಜು ಮಲ್ತದ ಐಕ್ ಸೇರ್ಸಾಗ ಅಂಚ ಮಲ್ತದು ಪಾಡಿ ಅಂದಂಡ ನಮ್ಮ ಅರೆಪು ಕೈಟ್ ಸೀಂಟುನ ಕೆಲಸ ಅಜ್ಜಿ ನಂಗೆ ಬೋಡಂಡ ಕುಡ ಒಂಚೂರು ನೀರು ಪಾಡ್ದ ಕುಡ ಒಂಚೂರು ನೀರು ಪಾಡ್ದು ಐಕೆ ಪಾಡೊನ್ಗ ಪಾಡ್ದು ತೆಳು ಏತ್ ಬೋಡು ಆತು ತೂದು ಪಾಡೊನ್ಗ ಪಣ್ಣಗ ಸ ಫಸ್ಟಿಗೆ ಮಸ್ತ್ ನೀರು ಪಾಡೊಂಡಡ ನಂಗೆ ತೆಳು ಜಾಸ್ತಿ ಅಂಡ ದಪ್ಪ ಮಲ್ಪರೆಗ್ ಆಪುಜಿ ಐಕ್ಕೋಸ್ಕರ ನಮ್ಮ ಫಸ್ಟ್ಗೆ ಒಂಜಿ ಏತ್ ಬೋಡು ತೂದು ಬೊಕ್ಕ ಬೋಡಂಡ ನೀರು ಸೇರ್ಸಾಗ ಇತ್ತೆ ಬೊಕ್ಕ ನಮ್ಮ ಕೊದ್ಯರ ಬಾಯಿ ಮುಚ್ಚಳ ದೀದು ಕೊದ್ಯರ ಬುಡ್ಕ ಯಾವುದಿಡ ಕುಡ ಒಂಚೂರು ಪಾಡೊನ್ಗ ಯಾಂಡ ಬಾಯಿ ಮುಚ್ಚಳ ದೀಕ ದೀದು ಉಪ್ಪು ತೂದು ನಮ್ಮ ಮುಚ್ಚಳ ಮುಚ್ಚಿದು ಕೊದ್ಯರ ಬಿಡೋಡು ಕೊದ್ದಿ ಸತ್ಗ್ ಬೊಕ್ಕ ಅವೆನ್ ತಿರ್ತದೀಕ ಇತ್ತೆ ಆಂಡ ತುಲೆ ಒಂದೊಂಚೂರು ಕೊದ್ಯರ ದೀಕ ನಮ್ಮ ಮುಚ್ಚಳ ಮುಚ್ಚಿಗ ಅಂಚನೆ ಇಂಚಿಡ್ದು ನಮ್ಮ ಪಲ್ಯದಲ ದೀತ ಅವಲ ಬೇಯ್ತನ ತೂಡು ಅವೆಲ್ಲ ಮೋಪೊಡು ಅಂಚ ಮಾತೆರೆಗ್ಲ ಒಂಜಿ ನಿಕ್ಲೆಡ ಎಂಕ್ ಡೈಲಿ ಪಾತೆರ್ಜಿಡ ಸಮಾಧಾನ ಆಪುಜಿ ಕೋಡೆ ಮುರಾಣಿ ಎಂಕ್ ವೀಡಿಯೋ ಪಾಡ್ರೆ ಆತುಜಿ ದಾಯೆಂದ್ ಪಂಡ ನಮನ ಇಲ್ಲದ ಕೈತಲ್ ಈ ಕೋಡಂಕಲ್ ಪೋಪಿನ ರೋಡುಡು ಉಂದು ಕಾಂಕ್ರೀಟ್ ಪಾಡ್ರೆ ಅಂದಾಜು ಮಲ್ತೊಂದುಲ್ಲೆರ್ ಐಕ್ ಪೂರ ಮಿಷಿನ್ ಬತ್ತುದು J C P ಬತ್ತುದು ಅವು ಮಿತ್ತುದ ಕಲ್ಲುಲೆನ್ ಪೂರ ಲಕ್ಕಾವೊಂದಿತ್ತೆರ್ ಆ ಸೌಂಡಿಗೆ ಎಂಕ್ ಮೂಲು ವಾಯ್ಸ್ ಕೊರ್ರೆ ಆವಂದಿನೆಟ್ಟ ಹತ್ರ ಯಾನ್ ವೀಡಿಯೋ ಮಲ್ದಿಜಿ ಅಂಚ ದಾಲ ಬೇಜಾರ್ ಮಲ್ಪೊಡ್ಚಿ ಇತ್ತೆ ಉಂದು ನಮ್ಮ ಪಲ್ಯ ದೀತಿನಲ್ಲ ಬೇಯ್ತುಂಡು ಅಂಚ ಐತಲ ವೀಡಿಯೋ ಮಲ್ತುದಿತ್ತೆ ಆಂಡ ಪಾಡ್ದಿಜಿ ಯಾನ್ ನಿಕ್ಲೆಗ್ ಅವು ಬೋಡಿತ್ತುಂಡ ಕೇನ್ಲೆ ಪಾಡ್ಗ ಪನ್ನಗಲ ಕಲ್ಲು ಎಂಚ ಲಕ್ಕಾವುನು ಅಂಚನೆ ಕಲ್ಲು ಲಕ್ಕದಾದ್ ಎಂಚ ಕೊನೊದು ಪಾಡುವೆರ್ ಅವೆನ್ ಪೂರ ವೀಡಿಯೋ ಮಲ್ದೆ ಆಂಡ ಪಾಡ್ದಿಜಿ ನಿಕ್ಲೆಗ್ ಪಾಡೊಡುಂದು ಇತ್ತುಂಡ ಕಮೆಂಟ್ ಮಲ್ಪುಲೆ ವೀಡಿಯೋ ಪಾಡುವೆ ಬೊಕ್ಕ ಇತ್ತೆ ಉಂದು ತುಲೆ ಉಂದು ರೆಡಿ ಆಂಡ್ ಮುಂಚಿ ಮುಂಚಿ ನಮ ಕಡೆದು ದೀವೊಂದಿನ ಪೊಡಿ ಮಲ್ತ್ ದೀವೊಂದಿನ ಒಂತೆ ನೀರು ಇಪ್ಪುನಗನೆ ನೆಕ್ಕ್ ನಮ ಸೇರ್ಸಾಯ ಉಂದು ದಾಯೆ ಸುರುಟೆ ಸೇರ್ಸಾವುನ್ ಪನ್ನಗ ಸರಿ ಬೆಚ್ಚ ಆಂಡ ಕಜಿಪು ಹಾಳಾಪುಜಿ ಐಕ್ಕೋಸ್ಕರ ಒಂತೆ ನೀರು ಇಪ್ಪುನಗ ನಮ ಸೇರ್ಸಾದ್ ಸರಿ ಅವೆನ್ ಮುಕ್ತುದು ಮೌತುದು ನಮ ದೀದ್ ಮುಚ್ಚಳ ಮುಚ್ಚಿದ್ ದೀಯಂದಾಂಡ ಲಾಯ್ಕ್ ಬೆಚ್ಚ ಆಪುಂಡು ಲಾಯ್ಕ್ ಬೆಚ್ಚ ಆಂಡ ಬಯ್ಯ ಮುಟ್ಟಲ ಹಾಳಾಪುಜಿ ಐಕ್ಕೋಸ್ಕರ ನಮ್ಮ ಪಾಡ್ದು ಮಲ್ತ ಇತ್ತೆ ಕಜಿಪು ಕೊದ್ದಿನ ಅವೆನ್ ತಿರ್ತ್ ದೀವೊಂಡ ನನ ಇತ್ತೆ ಪಲ್ಯದ ಒಂಜಿ ಆಂಡ ಅವು ರೆಡಿ ಆಪುಂಡು ಅಪಗ ನಮ ಒಂಜಿ ಇತ್ತೆ ತಿಂಡಿಗ್ ರೆಡಿ ಮಲ್ಪೊಡು ತಿಂಡಿಗೆ ಯಾನ್ ಕೋಡೆ ಅರಿ ಪಾಡ್ದಿಜಿ ಅಪಗ ನಮ ಏನ್ ಇನಿ ದಾದ ತಿಂಡಿ ಮಲ್ಪೊಲಿ ಇಂದ್ ಇಂತ ಬೊಳಂತೆದ ನುಪ್ಪುಂಡು ರಾತ್ರೆಡ್ ಯಾನ್ ಬೊಳಂತೆದ ನುಪ್ಪು ಮಲ್ತೆ ಐಟ್ ಒಂತೆ ನುಪ್ಪು ಒರಿದುಂಡು ಐಕಿತ್ತೆ ಒಂಜಿ ಚಿತ್ರಾನ್ನ ಮಲ್ಪುಗಂದುಲ್ಲೆ ಇತ್ತೆ ಉಂದೊಂಜಿ ಪಲ್ಯನು ನಮ್ಮ ಸರಿ ಮೊತ್ತುದು ಮೊಕ್ತುದಾದ್ ಉಂದೆನ್ ಒಂಚೂರು ತಿರ್ತಿವೊನ್ಗ ಇತ್ತೆ ಒಂದು ರೆಡಿ ಆವೊಂದುಂಡು ಒಂಜಿ ನೀರ್ಲ ಮುಗಿಯೊಂದು ಬತ್ತುಂಡು ತುಲೆ ಬಾರಿ ಒಂಜಿ ಶೋಕು ತೋಜುಂಡು ಎಂಚ ಆತುಂಡು ಗೊತ್ತುಜ್ಜಿ ಆಂಡ ನಮ ತಿಂದು ತೂಕ ಎಂಚ ಆತುಂಡು ಬೊಕ್ಕ ಎಡ್ಡೆ ಆವುಂದು ಎನ್ನುದೆ ಐಕ್ ಬೋಡುತ್ತಿನ ಪೂರ ಪಾಡ್ದೆ ಅಂಚಾದ್ ಮುಚ್ಚಳ ಮುಚ್ಚಿದ್ ನನ ತಿರ್ತುದಿಕ್ಕ ಬಂದ್ ಮಲ್ತುದು ಗ್ಯಾಸ್ ಬಂದ್ ಮಲ್ತುಂಡ ಅಡೆ ಆಂಡ ಅವು ರೆಡಿ ನನ ಇತ್ತೆ ಒಂಜಿ ಚಿತ್ರಾನ್ನಗ್ ರೆಡಿ ಮಲ್ಪುಗ ಇತ್ತೆ ನಮ ಚಿತ್ರಾನ್ನ ಮಲ್ಪರೆಗ್ ಚಿತ್ರಾನ್ನ ಮಲ್ತುಂಡ ಅಡೆಗಾಣ ಎನ್ನ ವೀಡಿಯೋ ಏರೆಗ್ ಇಷ್ಟ ಆಪುಂಡು ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಏರ್ ವಿಜಯ್ ವ್ಲಾಗ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ದಿಜರ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಲೈಕ್ ಕೊರ್ಪಿನನ್ ಮಾತ್ರ ಮದಪೊಡ್ಚಿ ಪನೊಂದು ತುಲೆ ಯಾನ್ ನೀರುಳ್ಳಿ ಪಾಡೊಂದುಲ್ಲೆ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ಅವು ಇತ್ತೆ ಒಂತೆ ಕಾಯಡ್ ಅವು ಒಂತೆ ಸರಿ ಕಾಯಿನಾಗ ಐಕ್ ಒಂಚೂರು ಉಪ್ಪು ಪಾಡೊನ್ಗ ಅವು ಒಂಚೂರು ಕಾಯಿ ಸತ್ತಗ್ ಟೊಮೆಟೊ ಪಾಡೊನ್ಗ ಟೊಮೆಟೊ ಪಾಡ್ದ್ ಆಯಿ ಸತ್ತಗ್ ಮೂತುದಾಂಡ ಇತ್ತೆ ಟೊಮೆಟೊ ಪಾಡ್ಗ ಟೊಮೆಟೊ ಟೊಮೆಟೊ ಪಾಡೊಂದು ಒಂತೆ ಕಾ ಅವು ಒಂತೆ ಪೊರ್ತಾನಗ ನಮ ಐಕ್ ಉಪ್ಪು ಪಾಡೊಡು. ಉಪ್ಪುದ ರೆಡಿ ಪತ್ತೊಂದೆ ಅಂಚನೆ ತುಲೆ ಉಪ್ಪು ಟೊಮೆಟೊ ಪಾಡ್ದು ಒಂದು ಸಮ ಉಪ್ಪುಗ ಒಂದು ಸಮ ಉಪ್ಪುಗ ಅದು ಉಪ್ಪು ಪಾಡುಗ ಇತ್ತೆ ತುಲೆ ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ಏತ್ ಬೋಡಾತು ಯಾನ್ ಕಲ್ಲು ಉಪ್ಪು ಪಾಡೊಂದುಲ್ಲೆ ನಿಕುಲು ಪೊಡಿ ಉಪ್ಪು ಪಾಡೊಲಿ ಕಲ್ಲುಪ್ಪು ಪಾಡ್ನ ಒಂತೆ ಕಲ್ಲು ತಿಕ್ಕರೆ ಚಾನ್ಸ್ ಉಂಡು ಆಂಡ ಯಾನ್ ಅರ್ಜೆಂಟ್ ಕಲ್ಲುಪ್ಪು ಪಾಡಿಯೆ ಪೊಡಿ ಉಪ್ಪುನ್ಲ ಪಾಡೊಲಿ ಪೊಡಿ ಉಪ್ಪು ಪಾಡಿನ ನಂಗೆ ಬಾಯಿ ಕಲ್ಲು ತಿಕ್ಕುಜಿ ಎಡ್ಡೆ ಆಪುಂಡು ಪೊಡಿ ಉಪ್ಪು ಇತ್ತುಂಡ ಪೊಡಿ ಉಪ್ಪು ಪಾಡ್ಲೆ ನಮ ದುಮ್ನಂದ ನುಪ್ಪಿತ್ತುನ ಪೊಕ್ಕಡೆ ದಕ್ಕದ ವೇಸ್ಟ್ ಮಲ್ಪುಂದೆ ಪಂಡ ಚಿತ್ರಾನ್ನ ಮಲ್ತೊಂದುಲ್ಲೆ ಅಂಚಾದ್ ಅಂಚನೆ ನಿಕುಲ್ಲ ಮಲ್ಪುಲೆ ಅರ್ಜೆಂಟ್ಗ್ ಪೋಪುನಕ್ಲೆಗ್ ಒಯ್ಕುಲರ ಅಪ್ಪ ಆಪುಂಡು ಕಜ್ಪು ಮೂರ್ನಾಗ ಐತ ಒಟ್ಟಿಗೆ ಟೊಮೆಟೊ ನೀರುಳ್ಳಿ ಪೂರ ಮೂರುಂಡು ಒಟ್ಟಿಗೆ ನಂಗೆ ಒಂಜಿ ಒಂಜಿ ಚಿತ್ರಾನ್ನ ಆಪುಂಡು ಅಂಚನೆ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ ತೂಲೆ ಮಂಜಲ್ದ ಪೊಡಿ ಒಂಚೂರು ಪಾಡ್ಗ ದಾಯೆ ಪಂಡ ಒಂದು ಕಲರ್ಗೋಸ್ಕರ ಪಾಡ್ನ ಪಾಡೊಲಿ ಪಾಡಂದಲ ಕುಲ್ಲೊಲಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೋಡುತ್ತಿನಕ್ಲು ಪಾಡೊಲಿ ಆಂ ಪಾಡ್ದಜಿ ಪಾಡ್ನಂಡಲ ಪರಿಮಳ ಅದು ಲಾಯ್ಕ್ ಆಪುಂಡು ಅಂಚಲ ಮಲ್ಪೊಲಿ ಅಂಚಾದ್ ನಮ್ಮ ಒಂತೆ ನುಪ್ಪು ಮಾತ ಇತ್ತುಂಡ ಪೊಕ್ಕಾಡೆ ದಕ್ಕದು ವೇಸ್ಟ್ ಮಲ್ಪುನೆಕ್ ಒಂಜಿ ಚಿತ್ರಾನ್ನ ಮಲ್ಪರ ಆಪುಂಡು ಅಡ್ಡೆ ಪಾಡ್ನು ಇಂಚಿಡ್ದು ನುಪ್ಪುನ್ಲ ದಕ್ಕುನು ಪೂರ ದಾಯ ವೇಸ್ಟ್ ಮಲ್ಪುನು ಅತೆ ಅಂಚ ನಮ್ಮ ನುಪ್ಪು ವೇಸ್ಟ್ ಮಲ್ಪರ ಬಲ್ಲಿ ಪನ್ಪಿನಗೋಸ್ಕರ ಚಿತ್ರಾನ್ನ ಮಲ್ತೊಂದುಲ್ಲೆ ಉಂದುಲ ಲಾಯ್ಕ್ ಆಪುಂಡು ನುಪ್ಪು ಬಿಡಿ ಬಿಡಿ ಇತ್ತುಂಡ ನುಪ್ಪು ಲಾಯ್ಕ್ ಆಪುಂಡು ನುಪ್ಪು ಬೇತೆ ಪೋಂಡುಂದಾಂಡ ಮಾತ್ರ ಆತ್ ಎಡ್ಡೆ ಆಪುಜಿ ಅಂಚ ನಿಕ್ಲೆಗ್ ನಿಕುಲು ಲೈಕ್ ಕೊರ್ಪಿನ ಮಾತ್ರ ಒಂಜಿ ಮದಪೊಡ್ಚಿ ಎನ್ನ ವೀಡಿಯೋ ಎಂಚ ಆಪುಂಡು ಪನ್ಲೆ ಇಷ್ಟ ಆಯಿಜಿಂದಾಂಡ ಎಂಚಿನ ತಪ್ಪಾಂಡ್ ಅವೆನ್ಲ ಪನ್ಲೆ ಎಂಕ್ ನಿಕ್ಲು ಯಾನ್ ನಿಕ್ಲು ಎಂಚಿನ ಪಂಡರಲ್ಲ ರೆಸಿಪಿ ಮಲ್ತೊನ್ವೆ ಎಂಕ್ ಇಷ್ಟ ಆಪುಂಡು ನಿಕ್ಲೆನ ಪಾತೆರ ಬೊಕ್ಕ ಇನಿ ಇನಿ ಒಂಜಿ ಚಿತ್ರಾನ್ನ ಮಲ್ತೆ ಅಂಚನೆ ಎಲ್ಲೆ ದಾದ ಮಲ್ಪುಂಡು ಎಲ್ಲೆ ತೂಕ ಅಂಚನೆ ತೂಲೆ ಇತ್ತೆ ಒಂಜಿ ನುಪ್ಪುನು ಪಾಡೊನ್ಗ ನಮನೆಕ್ ಬುಡ್ಪಾದ್ ದೀತೆ ಒಂಜಿ ಕುಕ್ಕರ್ಡ್ ಮಲ್ತ್ಂಡ ಒಂತೆ ಗಟ್ಟಿ ದಲ್ಕ ಉಪ್ಪುಂಡು ಅತೆ ಅವೆನ್ ಒಂಚೂರು ಬುಡ್ಪಾದ್ ನಮ ದೀವೊನೊಡು ಫ್ರಿಜ್ಡ್ ಮಿನಿ ದೀವೊಂದು ಜಾನ ಅಂಚನೆ ಇತ್ತುಂಡು ಫ್ರಿಜ್ಡ್ ದೀವೊಂದೇ ಮಲ್ಪರೆ ಬಲ್ಲಿ ನಮ ಏಪಲ ಆರೋಗ್ಯ ಗೆಡ್ಡತ್ತು ನಮ ಏಪಲ ಶೀತ ಆಂಡ ದಾದ ಮಲ್ಪೊಡು ಗೊತ್ತುಂಡೆ ಯಾನ್ ನಿಕ್ಲೆ ಒಂಜಿ ಟಿಪ್ಸ್ ಪನ್ಪಿನಿ ಶೀತ ಆಯಿನಕ್ಲು ಮಾತ ಮಾತ್ರೆ ದೆತ್ತೊಂಡ್ರೆ ಪೋಡ್ಚಿ ಮರ್ದ್ ಮಲ್ಪರೆ ಪೋಡ್ಚಿ ಒಂಜಿ ಬೆಚ್ಚ ನೀರು ಕೊದಿಯೋ ಕೊದಿಯುನ ಬೆಚ್ಚ ನೀರನ್ನು ನಮ್ಮ ಕೈತಲ್ ದೀವೊಂದು ಐಕೊಂಜಿ ಮಂದೆರಿ ಮುಚ್ಕು ಪಾಡ್ದು ನಮ್ಮ ಒಂಜೈಕ್ ನಮ್ಮ ಆಯ್ನಾತ್ ಬಾಯಿಡ್ ಮೂಕುಡು ಪೂರ ಒಟ್ಟಿಗೆ ಮಿತ್ತ್ ಒಯ್ಪೊಡು ಒಟ್ಟಿಗೆ ಮಿತ್ತ್ ಒಯ್ತುಂಡ ಮಸ್ತ್ ನಂಕ್ ಒಂಜಿ ಶೀತ ಒಂಜಿ ಬ ಪೂರ ಜತ್ತುಡ್ದು ಪೋಪುಂಡು ಮಂಡೆ ಹಗುರ ಆಪುಂಡು ಶೀತ ಕಮ್ಮಿ ಆಪುಂಡು ಅಂಚನೆ ಉಂದು ಹದಾತ ಐನ್ ಜೋಕ್ಲೆಡ್ 5 ವರ್ಷದ ಜೋಕ್ಲೆಡ್ದು ಪತ್ತಿನ ಪರಬೇರ್ ಮುಟ್ಟಲ ಇಂಚ ಮಲ್ಪುಲೆ ಮಸ್ತ್ ಎಡ್ಡೆ ಆಪುಂಡು ಮಸ್ತ್ ಉಂದು ಮಸ್ತ್ ಮಾತ್ರೆ ಮಾತ ಏರ್ಲ ತಿನೊಡ್ಚಿ ಮಾತ್ರೆ ಪೂರ ಆರೋಗ್ಯಗು ಹಾಳು ಅಂಚಾದ್ ಪನೊಂದು ನಿಕ್ಲೆಗ್ ಇನಿತ ಚಿತ್ರಾನ್ನದ ಒಂಜಿ ತುಲೆ ಎಂಚಾಂಡ್ ತೋಜಾವೊಂದುಲ್ಲೆ ತುಲೆ ಎಡ್ಡೆ ಚಿತ್ರಾನ್ನ ಎಂಚ ಆತುಂಡು ಶೋಕಾತಿಜ ಅಂಚನೆ ಮಲ್ಪುಲೆ ಮಾತೆರ್ಲ ಪನೊಂದು ಉಂದು ರೆಡಿ ಆಂಡ್ ನನತ್ ಚಾಕ್ ದೀಯೆ ಚಾ ಒಂಜಿ ಕಣ್ಣ ಚಾಕ್ ದೀತೆ ಪೇರ್ ಬೊಕ್ಕ ಪಾಡ್ಗ ಅಂಚಾಂಡ ಎಲ್ಲೆ ತಿಕ್ಕುವ ಎಡ್ಡೆ ವೀಡಿಯೋಡು ಬಾಯ್.